హాయ్. హాయ్ సిస్టర్. హాయ్. మణికంఠ పూజారి హాయ్. హాయ్ మణి. ఓకే. ഹായ്. ಓ ದಾದನ ಒಂಜಿ ಮಿಸ್ಟೇಕ್ ಆವೊಂದುಂಡು ಬೆಂಚೊಲ್ಲರ್ ಒಲ್ಲರ್ ಯಾನ್ ಇಲ್ಲಡುಲ್ಲೆ ಅವು ದಾದನ ಒಂಜಿ ಒಂದುಂಡು ಮಾರಡಿಗೆಲ್ಲ ಮೆಸೇಜ್ ದೆದೊಡು ದಾವೆ ಬರಂದುಲ್ಲ ಕಟಿಲೆರ್ದು ಪೊಲಲಿ ಪೋದು. ಓ ರಡ್ಡ್ ದೇವಸ್ಥಾನಗ್ಲ ಪೋಯರಾ? ಓಕೆ ಓಕೆ ಪೋದರೆ ದೇವರಡ್ಡೆ ಅನ್ಪಾಡ್ ನಿಕಂಠ ಥ್ಯಾಂಕ್ ಯು. ನೆಟ್ವರ್ಕ್ ಇಶ್ಯೂ ಉಂಡು, ಮಸ್ತ್ ಉಂಡು ನೆಟ್ವರ್ಕ್ ಇಶ್ಯೂ. ದಾದನ ಅಂದ್ ಇಜಿನಲ ಮೊಬೈಲ್ ಸರಿಯಾಂಡ್ ಇಜ್ಜಿ ಇಲ್ಲದ ಇಜ್ಜಿ ಇಜ್ಜಿ ಆತಜಿ ಲೈಕ್ ಡನ್ ಮಲ್ಪೆ. ಓಕೆ ಓಕೆ ಮಲ್ಪಲೆ ಥ್ಯಾಂಕ್ ಯು. ಓಕೆ ಲ್ಯಾಪ್ಟಾಪ್ ಅತ್ ಅವೇನೇ ಒಂತ ಸರಿ ಮಂತಿ ನಡೆಗೆ ಅಂಚ ಲೇಟ್ ಆಂಡ್ ಅವು ಚಾರ್ಜ್ ಲಾಪುಜಿ ಆಲಜ್ಜಿ ಬಂಡೆ ಪುರ ಆಲಾಂಡೆನ್ನ ಇಲ್ಲದ ವೆಚ್ಚಿ
ಹಾ ಅಂದ್ ಹೌದಾದನ ಮಂದ್ ಜರ ಓಪನ್ ಬೇತೆ ತೋಜುಂಡು ಡಿಸ್ಪ್ಲೇ ಯಾಂದ್ ಮೊಬೈಲ್ ಅವು ಬೇತೆ ಸಿಮ್ ದೆತ್ ಪಾಡ್ಯದ ಐಟ್ ಆಪ್ಷನ್ ಬೇತೆ ಬರೋದುಂಡಿಯಾ ನೆಟ್ ಶೋಭಾ ಯುವರ್ ನೇಮ್ ಮೈ ನೇಮ್ ಇಸ್ ಭಾರತಿ ಫುಲ್ ಸ್ಕ್ರೀನ್ ಎಸ್ ಅಂದ್ ಫುಲ್ ಅತ ಎಂಕ್ಲ ಅವು ಅಲ್ಲ ಮೊಬೈಲ್ ಅತ ದಾದನ ಉಂಡು ಅವು ದಾದನ ಆವೊಂದಿಜ್ಜಿ ಸೈಡ್ ಮಾತ ಬಟನ್ ಪೂರ ಸಟ್ಟಿಂಗ್ ಇಜ್ಜಿ ಎಂಕ್ ನೆತ್ತ ಆಪ್ಷನ್ ಗೊತ್ತಿಜ್ಜಿ ಅವು ಅಲ್ಲಾತ ಫುಲ್ ಐಸ್ ಫುಲ್ ಉಂಡತ ಅಂದ್ ಫುಲ್ ಉಂಡು ಹಾಯ್ ಆ ಬಿಸಿ ರೋಡ್ ಉಲ್ಲ ಅಂದಾ ಪರಂಡೈ ಹಾಯ್ ಮಮ್ಮಿ ನಿತೀಶ್ ಯಾನ್ ಉಲ್ಲೆತೆ ಎನ್ನ ಬುದರ್ ಕೇಳಿ ಅವು ಬರ್ಚಿ ನಮ್ಮ ಉಲ್ಲತೆ ವನಿತ ಬೈಚಲಿಯಾ ಕಟಿಲ್ಡ್ ಕಟಿಲ್ ಒಂದಸದ್ ಬರ್ತೀನಿ ನಾವ್ಗೆ ಯು ಆರ್ ವೆಲ್ಕಮ್ ಕಂಡಂದ ಬುದಗೆ ದಯಗೆ ಎಲ್ಲ ಕಂಡನಿ ಜೋಕುಲು ಅಜ್ಜಿ ಅಮ್ಮ ಪುಲ್ಲೆಲ್ಲ ಪೂರ ಕೂಡ ಬಂದ ಕ್ಯಾಮರಾ ಫುಲ್ಲಿ ಅವು ಲೈಟ್ ಬರ್ಪುನ ಲೈಟ್ ಬರ್ತದೆ ನಾಪುನಿ ಆಯ್ತು ಓದ್ತಾರ ಓದ್ತಾರ ಪುರ ಒಟ್ಟು ಬೆಣ್ಣೆ ಮೊಬೈಲ್ ಚೇಂಜ್ ಆದು ಸೆಟ್ಟಿಂಗ್ ಫುಲ್ ಆತದು ಎಸ್ ಎಸ್ ಈ ಒಂಜಿ ಬಚಂಕಾಯಿ ಪತ್ತೊಂಬತ್ತದ್ದು ಆಲ ಬಲ್ಲಿ ಮಾರ ಹಾಯ್ ಓಲಾರ ಮಾತೆಲ್ಲ ಸುದ್ದಿ ಜೇರ್ನಲ್ಲ ಬಲೆ ಯಾನಿಕ್ ಲಿಂಕ್ ಕಡಪುರಿಯತ ಆನ್ ಮನ್ಪು ಅವನಟ್ ಲಿಂಕ್ ಎಂಚ ಪಾಡ್ನುಂದೆ ಗೊತ್ತ ಒಂದಿಜ್ಜೆ ಶೋಭ ಲಿಂಕ್ ಉಲ್ಲು ಪಾಡ್ನು ಯಾನ್ ಟುಗೆದರ್ ಆನ್ ಮಂದೆ ಜಾಯಿನ್ ಆವಲಿ ಏರೆಗ್ಲ ಏರ ಬರ ಸರಿಯಾ ವನಿತ ಇಜ್ಜಾಲು
ಅವು ಇಂಕ್ ಲಿಂಕ್ ಓಲ್ ಪಾಡ್ నుండి ಗೊತ್ತಾ ಒಂದಿಜ್ಜೆ ಶೋಭ ಟುಗೆದರ್ ಲೈವ್ ದ ಜನ ಕಮ್ಮಿಲ್ಲೇರು ವನಿತಕ್ಕ ಲೆಜ್ಜೆರ್ ಏರ್ ಲೆಜ್ಜೆರ್ ದೀಪುಲ ಬೈಜೆಟ ಏನ ಟೈಮ್ 8:30 ಸೆಟ್ ಅಂದ್ ಓಕೆ ಅಂಚನ ಮಲ್ಲೆಜ್ಜಿ ಎಲ್ಲ ಮಲ್ಪುಗ ಯಾನ್ ಪಗಿಳ್ಳಿ ಮಿನಿ ಮಲ್ಪ ಉಲ್ಲನೆಲ್ಲ ಅವೇ ಹೊರಮಂಡೆ ಬುಡ ಏರ್ಲ ಇಚ್ಚೇರತ ಬೇರಿ ಅಜ್ಜಿ ಕೂಡು ನಿನ್ನ ಬೆರಿತ ಅಜ್ಜಿ ಕೂಡು ಪೋಂಡ ದಾದ ಏನಿ ಅವರ ಇಂಗ್ಲಿಷ್ ಮತ್ತ ಟ್ರಾನ್ಸ್ಲೇಷನ್ ಬರೋದು ನಿಗಲ ಐಕೆ ಮಾರ್ಲಿ ಕೇಂದು ಜಯತಂದ ಹಾ ಮೊಬೈಲ್ ದಾಲ ಒಂದಿಚ್ಚೆನ್ನ ಇಲ್ಲುಂಡು $99 ಮಂತೊಂದುಲ್ಲೆತ ನಿಕ್ಕು ಬರ್ಲಿಗೆ ಬೂದಿಪೆ ತಾರ ಮಾತ ಬತ್ತಿತ್ತೆ ಕಡ್ರಿ ಜಯ ಮೊಬೈಲಿಗೆ ಜೈರಿ ಜಲ್ದಿ ಏರೇ ಬರ್ಲು ಬರ್ಬಿನೆ ಸೋಬ ಫುಲ್ ಡಿಸ್ಪ್ಲೇ ಉಂಡ ಅದಾ ಏನ್ ಟುಗೆದರ್ ಲೈವ್ ಪಾಡ್ದೆ ಮಾರ್ರೆ ಹಾಲು ಬರ್ಪನೇಜ್ ಟುಗೆದರ್ ಲೈವ್ ಆಯ್ತು ಲಿಂಕ್ ಹೋಲ್ ಪಾಡ್ನುಂದೆ ಗೊತ್ತಾ ಒಂದಿಜ್ಜೆ ಹೆಂಗ್ ಟುಗೆದರ್ದ ಅವೇನ ಮಾಮಿಯ ಅಕ್ಕನ ಕುഞ്ഞാನ ಕುഞ്ഞാನ ಅಕ್ಕಗೆ ಕುഞ്ഞಾನ ಅವಳ ಬರ್ತದೆ ಅಕ್ಕನ आज जाना था गुड मॉर्निंग सिस्टर गुड नाइट ब्रो लाइक डन थैंक यू से आई ಬೂದಿ ಗಿಟ್ಟದ ಬೂದಿ ಕಿಟ್ಟು ನಾ ಬೇಕು ಥ್ಯಾಂಕ್ ಯು ಸಿಸ್ಟರ್ ವೇಟ್ ದ ಮೆಸೇಜ್ ಹೆಚ್ಚಿನ ನಿನ್ನ ಹಿರೇಗ ಮಾಡ್ಲಿ ಗೆಬ್ಬೂದಿ ಪೇರ್ ನಾ ಅಮ್ಮೇರಿಗದಿರಿ ಬಲ ಈ ಗೆಬ್ಬೂದಿ ಯಾರ ವನಿತಾ ಹಾಯ್ ಇದು ದಾದಾ ಒಂದು ಮೊಬೈಲ್ ಕಿಟ್ಟಿ ಮೊಬೈಲ್ ದಾದಾ ಲೈವ್ ಶೂಟಿಂಗ್ ಟುಡೇ ಇತ್ತು ಲೇಟ್ ಲೇಟ್ ಆಣೀನಿ ಬುದಿಗೆ ಬೂದಿಗಿಟ್ಟ ಬೇಕು ಸ್ವಲ್ಪ ಲೇಟ್ ಆಯ್ತು ಇವತ್ತು ಮೊಬೈಲ್ ಅಲ್ಲಿ ಏನಾದ್ರೂ ಪ್ರಾಬ್ಲಮ್ ಇದೆ ಹೌದು ನನ್ನ ಮೊಬೈಲ್ ಅಲ್ಲಿ ಪ್ರಾಬ್ಲಮ್ ಇದೆ ಎಂತ ಮಾಡುದು ಮೊಬೈಲ್ ಸರಿ ಇಲ್ಲ ಗುಡ್ ಮಾರ್ನಿಂಗ್ ಸಿಸ್ಟರ್ ಗುಡ್ ನೈಟ್ ತೋಜೊಂದು ಇಜ್ಜೆನ ಯಾನ ಸೋಜು ತೋಜು
Please give me message. Be careful. അതെ ശോഭ മെസ്സേജ് ഇംഗ്ലീഷിലെ പറയുന്നുണ്ട് കർമ്മ ಡಬ್ಬ ಮೊಬೈಲ್ ಪಾಯ್ ಮೊಬೈಲ್ ಬೋಡಾ ಹಾ ಕೊರು ಕೊರು ಕೊರಿಗೀತ ಮೊಬೈಲ್ ಬೋಡು ಯು ಆರ್ ಎ ಬ್ಯಾಡ್ ಗ್ರ್ಯಾಂಡ್ ಫಾದರ್ ಸೋಬಕ್ಕ ಮೊಬೈಲ್ ಕಡಪುರನಾ ಗೀತಾ ಮೊಬೈಲ್ ಕಡಪುರಿಯಾ ವನಿತಾ ಶೋಭಕ್ಕ ಗುಡ್ ಮಾರ್ನಿಂಗ್ ಓ ಬತ್ತೇರೆ ತಾಂಜವು ಸೊ ಐ ಹ್ಯಾವ್ ಎ ಲಾಟ್ ಆಫ್ ಮನಿ దాదయ్యలు న్యూ ద లైట్ దాదయ్య இந்த மெசேஜ் దాద నా ಒಂದದ ಹ್ಯಾಪಿ ನ್ಯೂ ಇಯರ್ಗೆ ವನಿತಕ್ಕ ಕಟೀಲ್ಗ್ ಪೊಲಲಿ ಪೋದು ಬರೊಂದುಲ್ಲ ಓ ಮಾಲ್ ಬರ್ತೀನಿ ಮೋನೆ ಪೂರ ಬಾತ್ ಪೋತುದು ತರಬೇನಿ ಟೆನ್ಷನ್ ಆದ್ ನಿಂಕ್ ಸೊ ಮೇಡಮ್ ಇದು ಪೊಂಜು ಏರ್ ಮಾರ್ರೆ ಯಾನೆ ಮಾರ್ರೆ ಪೊಂಜು ತರಬೇನೆ ಓ ಗೊತ್ತಾಂಡಾ ತರವೇದನಾ ತರವೇದನಾ ಅಂದ್ ಅಂದ ಶೋಭಾ ಡಿಸ್ಪ್ಲೇ ಯೂನಿಟ್ ದಾದ ಡಿಸ್ಪ್ಲೇಗೆನ್ನ ಡಿಸ್ಪ್ಲೇ ದಾದ ಮಾರ್ರೆ ಕರ್ಮದ ಸರಿ ಜಾನ್ ಒಂದೇ ಬರ್ಲುಂಡು ಮಾರ್ರೆ ಓ ಮೈ ಗಾಡ್ ಓ ಟು ಮೊಬೈಲ್ ಈ ಪಾಯ ಅದೆತ್ತು ಕೊರ್ಬಲ್ಲ ಪಸತ್ ವಿಆರ್ ಟೇಕಿಂಗ್ ಇನ್ ಬಂಟ್ವಾಳ ಐ ಆಮ್ ಎ ಮದರ್ ಐ ಆಮ್ ಎ ಫಾದರ್ ಐ ಆಮ್ ಎ ಮದರ್ ನೇ ಎಂಕ್ ಇಂಗ್ಲಿಷ್ ಬರೋದುಂಡಿ ಮಾತಾ ಮೆಸೇಜ್ ಪುರ ಕನ್ನಡ ಒಂದೆಲ್ಲ ಬರೋಂದಿಜ್ಜಿ ಪಡುಬಿದ್ರಿ ನಮಸ್ತೆ ಗೀತರಾಜ್ ಹಾಯ್ ಎಂಕ್ ಒಂಜಲ ಮೆಸೇಜ್ ಇದಿಕಲ ಅಂದಟ್ ಬರೋಂದೇ ಇಜ್ಜಿ ಕನ್ನಡ ಬರ್ಪುನೆ ಇಜ್ಜಿ ಇಂಗ್ಲಿಷ್ ಬರೋನ್ ದಾದ ವಿಷಯ ಅಂದೆ ಗೊತ್ತಾ ಒಂದಿಜ್ಜಿ ರಾಧೆ ಏರ್ ಏರ್ ಈಗ ಮಂಡೆ ಬ್ರಾಲ ಒಂದುಂಡಿ ಕರ್ಮ ಮನಿ ದಾದ ಸೀಗೆ ದಾದಯ್ಯ ಪೋಸ್ಟ್ ಪೋರ್ಟ್ ಬಾಕ್ಸ್ ಮೊಬೈಲ್ ಪೋರ್ಟ್ ಐ ಆಮ್ ಸಾರಿ ದ ಫಾರ್ ದ ಚೇಂಜ್ ಮೊಬೈಲ್ ದಾದನ ಆತದು ಸರಿ ಇಜ್ಜವ ಓಕೆ ಬೇಜಾರ್ ಮನ್ಪೊಚ್ಚೇರ್ಲ ಟೆನ್ಷನ್ ಮನ್ಪೊಚ್ಚಿ ಮೊಜೆ ಮೊಬೈಲ್ ಅಂಚ ಉಂಡು ದಾದ ನನ್ನ ಪೊಂಜೊಯ್ಗ್ ಸರಿಟ್ ಕೊರ್ತಾರ ಕೋಡೆ ಗೋಬಿ ವೆಡ್ಡಿಗ ಪೊಂಜೊ ಸಾರಿ ಬರ್ಪುನ್ ಕೋಡೆ ಮೊಬೈಲ್ ಸರಿ ಇಜ್ಜಿ ಕ್ಯಾಮರಾ ಪ್ರಕಾಶನ್ನ
ದಾದಿ ಇಂಗ್ಲಿಷ್ ಬರೊಂದುಂಡಿ ದಾದನ ಒಂದಿಜ್ಜಿ ಸಟ್ಟಾತಿಜ್ಜಿ ಕೋಡ್ ಫುಲ್ ಅಂದ ಮಾರ್ರೆ ಕೊಡೆ ಫುಲ್ಲಾಡ ಮೋನೆ ಪೂರ ದಾತು ಪೂತುಡು ಮೊಬೈಲ್ ಸರಿಜ್ಜಿ ಮೊಬೈಲ್ ಅಂತ ಜೋಜುಂಡು ನಿಕ್ಲೆಗ್ ಐತ ಕ್ಲಿಯರಿಟಿ ಇಜ್ಜಿ ಅವು ಸಿಮ್ಮು ನೆಕ್ ಪಾಡ್ನದೆ ಬೇತೆಕ್ ಅಂಚಾವ್ ಅನಿತ ಕೋಡೆ ಟೈಟಾ ಕೋಡೆದ ಅಂಚ ಆತಿನವು ಬೊಕ ದಾಲತ್